ರಡ್ ಡವಲ್ ಕೊಡಿ ಬರ್ಡು ಬರ್ಡು ಕೊರಿ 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 ಬರ್ಡು ಯಾವ್ಜಿ ಯಾವ್ಜಿ ಎಂಜ ಕೈಲ ದುನ್ನೊಂಡ ಗಮನ ಗಮನ పోయిమే ఎన్నిన ఉందట్టు సావ్ కుత్తగంటే వెళ్తుంది పడు పడు తాంటు ಹಾಯ್ ವೆಲ್ಕಮ್ ಬ್ಯಾಕ್ ನಾವಿನಿ ಕಡ್ಲೆಕೆರೆ ಬೋಟಿಂಗ್ ಪಾಯಿಂಟ್ ತಲುಪಲ್ಲ ಇನಿ ನಮ್ಮ ಬೋಟಿಂಗ್ ರೈಡಿಗೆ ಬೈದ ಸ್ವಲ್ಪ ಬೋಟಿಂಗ್ ಪೂರ ಓಪನ್ ಆತನು ಕಲೆಗೆ ತೂವಲ್ಲಿ ಅಲ್ಪ ಸೈಡ್ ಬೋಟಿಂಗ್ ಮಾತ ಸೊ ನಮ್ಮ ರೈಡ್ ಮಲ್ಪಾರಲ್ಲ ಸೊ ನಿಕ್ಲೆಗೆ ಮಾತ ಬೋಟಿಂಗ್ ರೈಡ್ ಮಲ್ಪಾರ ಆಸೆ ಇತ್ತಂದ ಇನ್ನೇ ನಮ್ಮನೊಟ್ಟು ಬರಲಿ ಸೊ ಬಲೆ ನಮ್ಮ ಬೋಟಿಂಗ್ ರೈಡ್ ಮಲ್ತ ಮಕ್ಕ ಪೈ ಎಸ್ ನಾವೈತೆ ಬೋಟಿಂಗ್ ದಂಚಿ ಬತ್ತ ಸ್ವಲ್ಪ ಬೋಟಿಂಗ್ ಮಾತ ತೂವಲ್ಲಿ ಮಸ್ತ್ ಸೊ ನಮಕ್ ವಾಕಿಂಗ್ ಮುಲ್ಪ ಮಲ್ದೇರು ತುಂಬ ಸರಿ ಅಲ್ಪ ಇತ್ತನು ಈ ಸಾರಿ ಬೋಟಿಂಗ್ಲ ಮಸ್ತ್ ಉಂಡು ತೂವಲ್ಲಿ ಮುಲ್ಪ ಸೊ ನಾನು ನಮ್ಮ ಕಾಯ್ಕಿಂಗ್ ರೈಡ್ ಮಲ್ಪಾರಲ್ಲ ಸೊ ಬಲೆ ನಾನು ರೈಡ್ ಮಲ್ಕ ರಿವರ್ಸ್ ಆಗ ಬಸ್ ಬನ್ನಿ ಬೋಟ್ ರೈಡ್ ಮಲ್ಪಾರೆ ಹೊಸ ಜನ ಆಚೆನ್ನಿ ಬಬಳಿಲ್ಲೇ ಅಲ್ಲಿ ಪುಂಡಿ ವ್ಯಾನಲ್ಲಿ ಪುಂಡಿ ವ್ಯಾನ್ ವೈಪಾನಲ್ಲಿ ಸೇತಲ್ಲಿ ಅಲ್ಪ ಪೆಡ್ಲು ಬೋಟುಡು ಓದ್ತೇರು ತೆಸರು ಪೆಡ್ಲು ಬೋಟುಡು పోయి మనలేరు ಕಬಿಡುಜಿ ಮಿತ್ತು ವಿಡಿಯೋ ರೊಡ್ಡ ಪೆಡ್ಲು ಬೋಟ್ ಬತ್ತೇರು ರೊಡ್ಡ ಪೆಡಲ್ ಬೋಟ್ ಬರ್ತೇನೆ ಸಿಟ್ಟ ಪೆಡ್ಲು ಬೋಟ್ ರೈಡ್ ಮಲ್ತು ಬತ್ತೇರು ಅಕ್ಕಲ್ಲಕ್ಕೇನ್ಗ ಬೋಟಿಂಗ್ ಪೂರ ಏನು ಚಾಪನ ಅನ್ನಿಸ್ತು ಬರ್ರಿ ಎಸ್ ನಮ್ಮೈತೆ ಜಾಕೆಟ್ ಪೂರ ಪಾಡೊಂದು ಪೆಡ್ಲು ಬೋಟು ರೆಡಿ ಆತ ಚೆನ್ನಿ ಬರೋ ಮೀನು ಬರ್ತಾರೆ ಗಾಡಿ ನೋಡಿ ಸೊ ಬಲೆ ಪೊಯ್ ಫಸ್ಟ್ ಪೆಡಲ್ ಆಮೇಲೆ ಕಾಯಕ್ಕೆ ಆಮೇಲೆ ಹೋಗ್ತೀರಾ ಇವಾಗ ಹೋಗ್ತೀರಾ ಓಕೆ ಬನ್ನಿ ಅದು ಬೇಡ ಅದು ಬೇಡ ಈಗ ಇದು ಅದು ಇನ್ನೂ ಕ್ಲೀನ್ ಮಾಡಿಲ್ಲ చేతున్న ఫస్ట్ బోని ಇತ್ತ ಕೊನ నీకు టీవీ పోతాం మళ్ళీ ರಿವರ್ಸ್ ಹೋಯ್ ಹಾಕೊಳ್ಳಿ ಗೇರ್ ಮಾಡ್ರೆ ಅಂಚು ಪೊಯ್ಯ ಅಂಚು ತಿರ್ಗಾವು ಓಪನ್ ಅಂಚು ಮೆಲ್ಲದುಂಕ್ಯ ಬೊಕ್ಕ ಬಚ್ಚುನು ಹಾಂ ನಮ್ಮತ್ತೆ ಪೆಡ್ಲು ಓಟ್ ಹೋಗಲ್ಲ ದುಂಕೊಂದಿಲ್ಲ ಇಂಕಲ್ಲ ಡ್ರೈವರ್ ಏನಿತ್ತ ಗೇರ್ ಬಾಡು ಅಂಡಿ ಅವನ ರಡ್ಡು ಒಂದು ಪಿರೋಡಲ್ಲ ಒಂಜಿ ಉರಿಯವಾರ ಪೆಂಡಿ ಜೀವನ ಬಲೆ ಕೊಯ್ಯಜ್ಜಿ ಅವ್ರ ರಡ್ಡು ಬರೋದೊಂದು ದೊಂಕಿ ದೊಂಕಿ
ಗಾಡಿ ಜನ ಬರ್ತಾರ ಅವರಿಗೆ ಮೊಬೈಲ್ ಹತ್ತೊಂಬರಲ್ಲಿ ಏ ತೋರ್ಪುಮೆ ರೇಸ್ ಪುಂಡಿ ಪುಂಡಿ ಸುದೇತ ನಡುಟ್ಲ ಪುಂಡಿ ಇನ್ನಂಚು ದಂಗದನ್ ಮೇ ಮುಲ್ಪ ವ್ಯೂ ತೋಲಿ ನಿಕ್ಲೆ ಬಾರ್ ಲಾಗ ಮುಟ್ಟ ಬತ್ತೆ ತೊಂಬರೊಂದಲ್ಲಿ ಫುಲ್ಗ ಸಾಕ ಸಾಕ ನಮಸ್ಕಾರ ದೂರ ನೆಟ್ಟು ಮತ್ತೆ ಫುಲ್ ಅದು ಅವ್ರೆ ಬಚ್ಚಿನ ಹೊಲಲ್ಲಿ ಕೋಡಿ ಇಂಕಲ್ಲ ಒಂಜಿ ಗಾಡಿ ಇಂಚುಕೊಂಡು ಹೊಡಿಲ್ಲ ಪುದೆಲ್ ಬರ್ತಾರ ಮುರ್ಕೊಂಡ ಮಾರ ಅಡ್ಜಲ್ಲ ಕೊಲ್ತಾರಂತೆ ಕಣ್ಣು ತೊರ್ತಾ ಇದ್ದಾರೆ ಹೋಗ್ಬೇಕು ಓಡೆ ಹೋಯ್ರು ಎಮರ್ಜೆನ್ಸಿ ಜೈದೇನೋ ಮರ ತಡಿಟ್ಟು ಜೀವನ್ ಮರ ತಡಿಟ್ಟು ಅಂತ ಜೈದೆ ರಡ್ಡು ಮೂಲುಂಡು ತಪ್ಪದು ಹೋಗ್ತೀನ ಬತ್ತು ಎಂಚಾಪುಡು ಬಾಯ್ ಬಿಡ್ಲಿ ಅನುಭವ ಬಲ್ಲಿ ಎಂಚಾಪುಡು ಮನದೊಳಗಿನ ಮಾತು ಎಂಚ ಒರಿಯಾಗಿ ಇಟ್ಟಾಪುನ ಎಂಚ ನೆಕ್ಸ್ಟ್ಗೆ ಡ್ರಿಫ್ಟ್ ಹಾಕೋರ ಡ್ರಿಫ್ಟ್ ಹಾಕೋರ ತಲೆ ಹೆಂಗದಲೆ ಅಡ್ಡದಿಟ್ಟು ಎಂಚ ದಾಲೆಚ್ಚಿ ಇನ್ನೇನು ಬತ್ತು ನಂತು ಅಡಿಕ್ ಬರುವಾರ ಲೈಸೆನ್ಸ್ ಕಟ್ಟಿ ಯಾರು ಲೈಸೆನ್ಸ್ ಪೋಡ್ ಪೋಡ್ ತಾಂಟು ಆಗಲ್ ಕಂತೆ ಕಾಪೆ ಬರೀರು ಏ ಆಚೋ ವಿರಾಟ್ ಬತ್ತನ ತಾಂಟು ಉಳಿತೆ ರಿವರ್ಸ್ ಬಾರ
ಆಗಾಡಿ ಕಪ್ಪಸ್ ನಡಿ ಹೋಗು ಇನ್ನ ಮೋಣ दाल आपजी बीजाला बाई वरपुजी कायला वरपुजी नाडू टीर्न बाल लेता है नडु टीर्न बाल लेता ले कुडार वन्नागा ಏ ಪಂಪೆ ಮುಂಜಾನೆ ಒಟ್ಟಿಗೆ ಬನ್ನಿ ಬ್ಯಾಗ್ ಮಾಡ್ದು ಅಂತಂದ್ರೆ ಮಕ್ಕೋಸ್ಕರನೇ ಆಗಮನ ಸಾತೊಂದಿಲ್ಲ ಐಸ ಬಾರ್ಲಾಯಗ ಬಲೆ ಗೈಸ್ ಮಾತೆಲ್ಲ ಅವರ ಬಲೆ ಸಿಂಗಲ್ ಆದ್ ಬರೋಚಿ ಡಬಲ್ದು ಬಲೆ ಮಂಡ್ಯ ಚಾಪ್ಸೋನಾಗ ಅಯ್ಯೋ ಅಸ್ ನವನ ಪೆಡಲ್ ಬೋಟು ರೈಡಿಂಗ್ ಆಂಡ್ ನನ್ನ ಪೆಡಲ್ ಬೋಟ್ ಇದು ಕಾಯ್ಕಿಂಗ್ ಬೋಟ್ ಅದು ಮಸ್ತ್ ಎಂಜಾಯ್ ಮಲ್ತಾ ನಿಕಲ್ಲ ಬಲೆ ಅವರ ಪೆಡಲ್ ಬೋಟು ರೈಡ್ ಮಲ್ಪ್ಲೆ ಸೊ ನೆಕ್ಸ್ಟ್ ನಮ್ಮ ಕಾಯ್ಕಿಂಗ್ ಹೋಗಿ ಬಲೆ ತಾಂಟವನ ಅಯ್ಯೋ ಒಲ್ದಿಯಾರು ಒಲ್ಲಿಯ ಸುಮಾರು ಜನ ಒಯ್ದರು ನಮ್ಮನ್ನು ಕಾತ್ಕೊಳ್ದಾರ ಅಂತ ಹಿಂಗೆ ಹಿಂಗೆ ಬರಿಕ್ ಬರಡು ಬರಿಕ್ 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 ಹಾಂ ತಾಂಟಯ್ಯ ತಾಂಟಯ್ಯ ಮೊದಲೇ ನಲ್ಲ ಬರ್ರೆ ಮನಸ್ಸಿದ್ದು ಮಾಡಿ ಯಾವ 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 ಕುಲ್ಲಾರ ಬಯ್ಯ ಮುಟ್ಟ ನಮ್ಮ ಆಚೆ ನನ್ನ ಅಭಿಪ್ರಾಯಕ್ಕೆ ನಿಮ್ಗೆ ಎಂಚಾನ್ ಏ ಬರ್ರೆ ಮನಸ್ಸಿಗೆ ಪಿರ ಭಯ ಮುಟ್ಟ ಪಾತಲ್ಲ ಎಷ್ಟು ಬರ್ತೀನಿ ದಾದ ಒಂದು ಸಿಂಗಲ್ ಅಂತ ಬರೋಣ ಮಿಂಗಲ್ ಅಂತ ಬರೋಣ ಆರಾಮ ಇಂಜಿನ್ ಬೋಟ್ ವಿಧಾನ ಎಂಚಾನ್ ಬೇ ದುಂಬುಗು ಬಂದಾಗ ಮಾತೆಲ್ಲ ಕೊಡೆ ಪೆಡ್ಲ್ ಬೋಟ್ ರೈಡ್ ಮಲ್ತು ಬರ್ತಾರೆ ನಮ್ಮನ್ನೊಟ್ಟಿಗೆ ಇರ್ತಾರೆ ಅಲ್ಪ ಸೊ ಅದಕ್ಕೆ ಏನ್ಗ ಎಂಚಾನ್ ಹೇಗಿತ್ತು ಬೋಟಿಂಗ್ ಚಲೋ ಆಗಿದೆ ಎಷ್ಟು ಜನ ಬಂದಿದ್ದೀರಾ ನೀವು ಮೂವರು ಇನ್ನು ನೆಕ್ಸ್ಟ್ ಬರೋವರೆಗೆ ಏನು ಹೇಳ್ತೀರಾ ಚಲೋ ಇದೆ ಬನ್ನಿ ಅಂತ ಹೇಳಿ ಫುಲ್ ಬ್ಯಾಂಕ್ ಇತ್ತ ನಮ್ಮ ಮಜಾ ಮಾಡಿದ್ವಿ ಕಾಲಟ್ ನುಸಾತನ್ ಇನ್ನು ಬರೋವರೆಗೆ ಬರೋರಿಗೆಲ್ಲ ಬ್ಯಾಂಕ್ ಮಸ್ತ್ ಜಾತ್ರೆ ಮಾಡಕ್ಕೆ ಏನ್ಗ ಬೋಟಿಂಗ್ ಎಂಚಾನ್ ಸರ್ ಹೇಗಿತ್ತು ಚೆನ್ನಾಗಿದೆ ನೆಕ್ಸ್ಟ್ ಬರೋವರೆಗೆಲ್ಲ ನೆಕ್ಸ್ಟ್ ಬಂದರೆ ಮಾಡ್ಬೋದು ಅವರ ಸೆಲ್ಫ್ ಕಾನ್ಫಿಡೆನ್ಸ್ ಮೇಲೆ ಡಿಪೆಂಡ್ ಅಷ್ಟೇ ನಿಮ್ಗೆ ಹೇಗಾಯ್ತು ನಮ್ಗೆ ಚೆನ್ನಾಗಿತ್ತು ಎಷ್ಟು ಜನ 3 ಜನ ಹಾಂ 3 ಜನ ಮಕ್ಕಳು ನಾನು ಮನೆಯವರು ಎಲ್ಲಿಂದ ಬಂದಿದ್ದೀರಿ ಬೆಂಗಳೂರು ಹೌದಾ ಬೋಟಿಂಗ್ ಅಂತ ಬಂದಿದ್ದ ಬೋಟಿಂಗ್ ಎಲ್ಲ ಮಗಳು ಅಲ್ಲಿ ಮೂಡಿಗೆರೆ ಕಾಲೇಜಲ್ಲಿ ಓದ್ತಾ ಇದ್ದಾಳೆ ಅದಕ್ಕೆ ಫ್ರೀ ಇತ್ತು ವೆಕೇಶನ್ ಥ್ಯಾಂಕ್ ಯು ಎಸ್ ಇದು ನಮ್ಮ ಕಾಯ್ಕಿಂಗ್ ಹಿಡಿದಿದ್ದಾಡ್ಯಾ ಚೇತು ಮಲ್ಲ ತ್ರಿಶಲ ಬತ್ತೊಂದು ಹಾಂ ಕುಲ್ಲು ನಾನು ಎದುರು ಆಯ್ತು ಪೆಟ್ಟು ಹಾಂ ಬರಡು ಕೊಡರಿ ಬರಡು ಅದೇ ಒಂದು ಅಡ್ಡಿ ಇಡೇಕು ಹೋಗು ಆಯವರಿ ಇಲ್ಲೇತ ಒಂಟಿ ದಂಟೆ ಗಾಲ ಬಾಡ್ರ ನಿಮಗೆ ಮತ್ತೊಂದು ಪಾಡ್ಲಿ ಯಾವ ಆಹಾ ತುಕ మన పెడ్లు బోట్ ఇంచాపు ಐದು ಬೊಕ್ಕ ಇತ್ತ ನಮ್ಮ ಕಾಯ್ಕಿಂಗ್ ಹಿಡ್ಕೊಂಡಲ್ಲ ಬಲೆ ಪೈ ಅವನು ಇವತ್ತು ಒರಿ ಬಾತೆರ ಅನುಭವ ಬನ್ನಿ ಭಾರಿ ಸೋತ
ಚೂರು ಹೆಚ್ಚಿನ ಹೆಚ್ಚು ಕಮ್ಮಿ ಅಣ್ಣ ದಾಲ್ ಆಪುಜಿ ಬರ್ಪಣಗಳು ಬರಲಿ ಜಾಲಿ ಆಪ್ हमारा रट डाउन ला कोडी आ बरड ಕೊರಿ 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 ಬರಡು ಯಾವ್ಜಿ ಯಾವ್ಜಿ ಎಂಜ ಕೈಲ ದುನ್ನೊಂಡ ಎಕಡೊಂಜಿ ದೊಂಕೊಂದಿತ್ತೇರು ಛೇ ಬಂದು ಬ್ರಾಂಜ ನಿಂಚು ಇತ್ತೆ ಎತ್ತುಜಿ ಗಾಡಿ ಇತ್ತೆ ಪಂದಿ ನೀರ ಬಿಟ್ಟು ಸಾಗದು ಬರಡು ಬರಡು ನನ್ನ ತಾಂಟ ಹೊಡ್ತಿ ಸಾವು ನಿನ್ನ ಬಂಡಾರ ಓಡಿ ದಿಯೆ ದಿಯೆ ಏ ಪ್ರಭು ತಾಂಟವೇ ಒಡೆ ಬೇ ಪುದೇಲಿಗೆ ಸಾವು ನಿನ್ನ ಮಾರಿ ಸಾಹಿತ್ಯ ತಾಂಟ ಸ್ಕೈಕಿಂಗ್ ಬಾರ್ಲಾಗ ಏ ಬಂದ ಹೊಡ್ತೀಯ ಅವ ಹಿಂಗಾಡು ನಾನು मी कुठं जायचं त्याला तांटावर ना बेहार मार हो ऐकायला की तांटावर आता राट दिवर बरची वरची काही बोर्डिंग लक्क्या चाव गमना गमना పోయి మే ఎండిన ఉందట్టు చావ్ కుత్తా గంటే వెళ్తుంది పిరాకునుందు తెప్పు ಒಂದೇ ಬರ್ತಾರೆ ಚಾಲೆಂಜ್ ಈ ಮೇಟ್ ಹೋದ ಆ ಮೇಟ್ ಹೊರಡಿ ಈ ಮೇಟ್ ಹಾಕ್ಲೇನು ಓವರ್ಟೇಕ್ ಮೂಲತ ಆ ಮೇಟ್ ಹೊರಡು ಚಾಲೆಂಜ್ ಪೋ ಬೋಟದ ಬಾಡಿಗೆ ಹೆಂಗ್ ಬರ್ಪ ತೊರ್ಪು ತೊರ್ಪು ಪಾಡು ಅಜಯ್ ಐತೆ ಬಚ್ಚಿ ಲುಲ್ಲೇರು ಅದೋಟಲ್ಲೇ ರಾಕು ಏಕಡೆ ಪೋಡ್ಮೆ ಏನ ಓವರ್ಟೇಕ್ ಮಲ್ಪಡೆ ನನ್ನೇ ಬರೋದಿಲ್ಲ ಪೋಪುಜಿ ನನ್ನ ಕಬ್ಬೆ ಹೊಡರ್ಚಿ ಇಂಚಾಕು ಇಮೇಟ್ ಹಾಕಿ ಇಮೇಟ್ ಬರಡು ಬರಡು ಓವರ್ಟೇಕ್ ದ ಎವಲ್ పోయి ರಡ್ಡು ತಿಕ್ಕೆ ಮೂಲಲ್ಲ ಕಂಪ್ಲೇಂಟ್ ಮಾಡ್ತಿತ್ತ ತಪ್ಪದು ಹೋತು ನಾನು ಹಿಂಗ ನಾವು ಓವರ್ಟೇಕ್ ದ ಎವಡೆ పోయి ಎಂದು ಗೊತ್ತಾಯ್ತು ಉಂಟು ನಾವು ಓವರ್ಟೇಕ್ ದ ಬತ್ತೆ ಓ ಪುದೇಳಲ್ಲಿ ಉಲ್ಟಾ ಹಾಕ್ಲಿಲ್ಲ ಬಲ್ಲೆ ಓದ್ತಾರ ಡ್ರೈವರ್ ಸುಕ್ಕಜ್ಜಿ ಎಂಕುಲು ಅಡಮುಟ ಬತ್ತ ಬೊಕ್ಕ ಸೈ ಆಡೊಂದು ಬೇರೆ ಹತ್ತೀನಿ ಕೋನ ಅಂಚಿ ತಾಂಟಾವ್ ಈ ಮೂಜಿಗೆ ಹಸ್ತ ನನ್ನ ಇಂಚಿ ತಾಂಟಾವ್ ಅಟ್ಟು ಬಾರಿ ನಾನು ಸೈತಿ ಇಮ್ಮ ಗೊಂಜುವ ಮರಲು ಗೊತ್ತಾಗ್ತದೆ ತೋಟ ತೋಂಟಿ ಆಚೆ ನಾವು ಬೇಗಪ್ಪನೆ ಕೋಲ್ಡ್ ಉಂಟು ನೀರು ಲಾಗಿಲ್ಲ ಅಡಿಗೆ ಅಲ್ಲ ದೀ ಒಡ್ಡೆ ತಾಂಟಾವ್ ನಾಕಲ್ ತುಂಬೆ ಪುದೇಲಿ ಓದ್ತೀರು ಎಲ್ಲ ನೀರು ರಟ್ಟದ್ ಬಾಡ್ನೆ ತೊಲೆ ಸಾವು ಆಗ್ಲೇ ಗುಲ್ಲೋರ್ಚ ಹಾಕುಲೆ ಹೆಚ್ಚಿದೆ ಪುದೇಲು ಓಪನ್ ಗಡಿ ಪಾಡು ಪಾಡು
ಕೊರ್ಲೆ ಕೊರಿ ದೇವರೇ ರೈಟ್ ಲೆಫ್ಟ್ ಕೊರಿ ಹಾ ಹೆಂಚಾಕ್ಲೆ ಅಂತ ಒಂಚೂರು ಒಂಜಿ ರೌಂಡ್ ಪಿರ ಹಾಕುಗ ರಿವರ್ಸ್ಗೆ ತನ್ನಿ ಮೂಲೆ ತಿರ್ಗಾಕನ ಅಭಿ ಮಾಮ ನೆತ್ತ ಬಗ್ಗೆ ಇರೋದು ಆದ ಮಾಡ್ಬಾರ ಕಾಯ್ಕಿಂಗ್ ಬಗ್ಗೆ ಎಂಚ ದೊಂಬುದ ಬರ್ತಗು ಬಾರಿ ಲೈಕ್ ನೀರು ಬಾರಿ ಅದು ಬಾರಿ ಸಿಂಗಲ್ ಆದ ಬರ್ತನಕ್ಲೆ ದಾದ ಬನ್ಪಾರ ಸಿಂಗಲ್ ಅದು ಉಂಟೆ ದಮ್ಮು ತಪ್ಪು 2 ಜನ ಬರ್ತನ ತಪ್ಪು ನವನ ರಾಜ್ಯನ ಕೂಡ ಬರ್ತೇವೆ ಆಚೆ ನಡೆಗೆ ಜಪ್ಲೆ ಅವಳು ಲೈಕ್ ಅಡೆ ಜಪ್ಲೆ ಪೇರ್ಗುಡೆ ಬರ್ತೇನೆ ಪೇರ್ಗುಡೆ ಛೇ ಚಂಡಿ ಮಲ್ತಿ ಮೊಬೈಲ್ ದೊಡ್ಡ ಅನುಭವ ದಾದ ಬನ್ಪಾರ ವರ್ಷ ಕಾಪನ್ ಪೋರ ಸರಿ ಸರಿ ಒಂದು ಬೇಜಾರು ಪಣ್ಣ ಎಡ್ಡ ಹಾಪನ್ ಪೋರ ದೂರ ಬರ ಬೋಟಿಂಗ್ ಇಡ ಪೋರ ಇರಾಗ ರಡ್ಡೆ ಟೂ ಖುಷಿ ಆಗಿ ಎಂಕ ದೊಂಕುನ ಖುಷಿ ಆನು ಪೆಡ್ಲದ ದೊಂಕುನ ನಮ್ಮ ಬೋಟಿಂಗ್ ನನ್ನೆಲ್ಲ ಎರಡ ಕೇಂದ್ರ ನಮ್ಮ ನೆಕ್ಸ್ಟ್ ಬೋಟಿಂಗ್ ಉಲ್ಲ ಬರ್ರೆತ್ತನ ಬೊಕ್ಕ ಏತ್ ಮತ್ತು ಬೋಟುಲ್ಲ ಬಂದು ಬಲೆ ನಮಸ್ಕಾರ ಕಡಲಗೆರೆ ಬೋಟಿಂಗ್ ಅಡ್ವೆಂಚರ್ಸ್ ಪಂಡದ ಇನ್ಸ್ಟಾಗ್ರಾಮ್ ಪೇಜ್ ಉಂಟು ಕಡಲಗೆರೆ ಬೋಟಿಂಗ್ ಪಾಯಿಂಟ್ ಪಂಡ ಮೂಲೆ ನಮ್ಮನ ಬೆದ್ರಾಡು ಇತ್ತೆ ಏನಪ್ಪ ನಮ್ಮನ ಇತ್ತೆ ಸ್ಟಾರ್ಟ್ ಆದ ಒಂದು 15 ದಿನ ಉಂಡು ನಮ್ಮಡ ಪೆಡಲ್ ಬೋಟು ಕಾಯಕಿಂಗ್ ಬೋಟು ಬುಕ್ಕ ಇಂಜಿನ್ ಬೋಟು ಈ ಮೂಜಿ ಟೈಪ್ ದ ಬೋಟ್ಸ್ ಉಂಟು ಅಂಚನೆ ನಮಕಿತ್ತೆ ಡಿಸೆಂಬರ್ ಮುಟ್ಟ ನಮ್ಮನ ಬೋಟಿಂಗ್ ಇಪ್ಪುಂಡು ದಯಪಂಡ ಡಿಸೆಂಬರ್ ಮುಟ್ಟ ಮಾತ್ರ ನೀರು ಇಪ್ಪುನು ನೀರು ಪೂರ ಐನಾತ್ ಬೇಗ ಬರ್ತದೆ ನಮ್ಮನ ಬೋಟಿಂಗ್ ದ ಒಂಜಿ ಅನುಭವವನ್ನು ಪಡೆಯೋದು ನನಗೇನೊಂದಿಲ್ಲ ಬುಕ್ಕ ಅಂಚನೆ ನಮ್ಮನ ಇತ್ತೆ ರೇಟ್ಲ ರೀಸನೇಬಲ್ ದೀತ ಅಂಚಾದಿಪ್ಪನಾಗ ಪೂರ ಜನ ಎಲ್ಲ ಬರ್ತದೆ ಒಂಜಿ ನಮ್ಮನ ಕಡಲ್ಗೆರೆ ಬೋಟು ಒಂಜಿ ಸಾಕಾರ ಕೊರ್ಲೆ ಬಂಡದು ಏನೊಂದಿಲ್ಲ ಎಸ್ ಮಾತೆಲ್ಲ ಬಲೆ ರೈಡ್ ಮಲ್ತದ್ದು ಎಂಜಾಯ್ ಮಲ್ಪ್ಲೆ ಕಾಯಕಿಂಗ್ ಬೋಟ್ ಆಂಡು ಪೆಡ್ಲ್ ಬೋಟ್ ಆಂಡು ಇತ್ತೆ ನಮ್ಮ ಇಂಜಿನ್ ಬೋಟ್ ರೈಡ್ ಮಲ್ಪರೆ ಬಿದ್ದಾರ್ದ ಬಲೆ ಪೈ ಆಯ್ತು ಎಂಚಾಪನ್ ತಂದು ಬರ್ತ ಅಂದ ಜಪ್ಪಡ್ಚಿ ಆಚನ್ನ ದಾಲ ಮೂಲ್ ದಿಯೋಡ ಅಡೆ ಕುಲೋನ್ ಆರು ಬರ್ತೀರಿ ಇರು ಗಡಿ ಬಿಡಿ ಮಲ್ಪಾರ ಬಲ್ಲಿ ನಮ್ಮ ಇಂಜಿನ್ ಬೋಟ್ ಬಿದಾಡ್ದು ಒಂಜಿ ರೌಂಡ್ ಸೇತು ಕೊಡಿಟಲ್ಲಿ
ಎಂಚಾಪುಂಡು ಏರ ಅನುಭವ ನೆಟ್ ಬಾರ್ ಶೋಕ ಹದಿನೇರು ನಾನು ಏರ ನೆಟ್ಲ ಬಾರ್ ಶೋಕ ಏರ ಅಭಿಯಾನ ಆ್ಯಸ್ ನಮ್ಮ ಕಾಯಕಿಂಗ್ ಪೆಡ್ಲ್ ಬೋಟ್ ಬೊಕ್ಕ ಇಂಜಿನ್ ಬೋಟ್ ಪೂರ ರೈಡ್ ಮಲ್ತಾಂದು ಸೊ ಏಳು ಮತ್ತು ನಮ್ಮ ಬ್ಲಾಗ್ ತೊಗೊಂದಿಲ್ಲ ಮಾತಾ ಬೋಟಿಂಗ್ ಬಲ್ಲಿ ಸೊ ಮಸ್ತ್ ಜಾಲಿ ಆಪು ಸೊ ನೆತ್ತ ಪ್ರೈಸ್ ಎಲ್ಲ ಸ್ವಲ್ಪ ಡಿಸ್ಕ್ರಿಪ್ಷನ್ ಪಾಡ್ದೆ ವಾವ ಬೋಟಿಗೆ ಏತೈತಿ ಪ್ರೈಸ್ ಬಂದು ಸೊ ಐನಾತ್ ವಿಸಿಟ್ ಮಲ್ಪ್ಲೆ ಸೊ ಎಂಜಾಯ್ ಮಲ್ಪ್ಲೆ ಈ ಬ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿಪ್ಪಂದೇನೆ ಸೊ ನೆಕ್ಸ್ಟ್ ಬ್ಲಾಗ್ ಸಿಕ್ಕುವೆ ಟೇಕ್ ಕೇರ್ ಬಾಯ್ ಯಾ ಬಾಯ್